ರೂಮ್ ಬೋಡಿತ್ತಂಡು. ರೂಮ್ ಉಂಡು. ಸಿಂಗಲ್ ಡಬಲ್? ಡಬಲ್ ಸರ್. ಕೊಡಂಜೇರು ಫ್ರೆಂಡ್. ಮೇಲ ಫಿಮೇಲ? ಸೆಕ್ಸ್ ಪಂಡ ಮಲ್ಲ ವಿಷಯದ ಅಲಜ್ಜಿ. ಪಪ್ಪ ಸೆಕ್ಸ್ ಪಂಡದಾದಿ ಟೀಚರ್ ಸೆಕ್ಸ್ ಅಂದ್ರೆ ಏನು? ಜೋಕುಲ್ನ ಮನಸ್ಸು ಒಂಜಿ ಸೈಂಟಿಸ್ಟ್ ಲೆಕ್ಕ ನಾಡೊಂದೇ ಉಪ್ಪು ಅವು ಎಂಚಿನ ಇಂದು ಎಂಚಿನ ಸರ್ ಮೇನ ದೋಸ್ತಿ ಆಣ ಎಂಚ ಒಂದು ಎಂಕ್ ನಿಜವಾದಲ್ಲ ಗೊತ್ತೀಜ ಇಲ್ಲದಿದ್ರು ಪುಷ್ಪಾಂಟಿಲ್ಲ. ಪುಷ್ಪಾಂಟಿ ಮಸ್ತ್ ಪಾಪೆ. ದಾದ ಪಾಪ ಅಂಕಲ್ ಇಲ್ಲಡೆ ಪುಜ ನೀಯ ಬಲ್ಪ ಪಪ್ಪ ಸಿನಿಮಾ ಒಂದು ಬರ್ತಾರೆ ಎಂಚ ಬಾರಿ ಟಾಪ್ ಆದ ಮೂಡ್ದು ಬೈದಂಡು ಸಮಾಜಕ್ಕೆ ಎಡ್ಡ ಸಂದೇಶನೇ ಉಂಡು. ಜೀವನದ ಏರುಪೇರುನು ಕಡೆತ ಹಂತೋಡು ಜೀವನ ಎಂಚ ಉಂಡು ಬನ್ಪಿನ ಜೋಕ್ಲೆಗ್ಲ ನಮ್ಮ ತೆರಿಪಾವಡ ಆಪುಂಡು. ಸಾಂಸಾರಿಕ ಜೀವನಕ್ಕೆ ಬರ್ತದ ಎಡ್ಡ ಒಂಜಿ ಏನು ಅನ್ಪೇರ ಈಗ ಬಾರಿ ಒಂಜಿ ಥೀಮ್ ಫುಲ್ ಓಕೆ ಎಡ್ಡ ಮಲ್ದೇನು ಬೆಸ್ಟ್ ಆಫ್ ಲಕ್. ಬಾರಿ ಪೊರ್ಲದ ಅನ್ನೋದು ಬಾರಿ ಪೊರ್ಲದ ಫಿಲ್ಮ್ ಇತ್ತ ಜನ್ರೇಷನ್ಗೆ ಬಂದಿನ ಇತ್ತ ಯುವಕರಿಗೆ ಮನಾಗ ಇಲ್ಲದಕ್ಕಲ್ಲಿ ಅವೇನು ಅರ್ಥ ಮಾಡ್ತಾರೆ ನೋಡಿ ಪನ ಜೋಕಲ್ನ ಮೈಂಡ್ ಎಂಚುಂಡು ಅಂಚ ಈ ಫಿಲ್ಮ್ ಉಂಡು ತಪ್ಪಾಗಿ ಕೊಡ್ತಾರೆ ಅಂಚದು ಈ ಮೂವಿ ಬಾರಿ ಪೊರ್ಲುಡು ಆಂಡ್ ಮಾತ್ರ ಲೈಕ್ ಆಂಡ್ ಅಂಚ ನಮ್ಮ ದೇವರನಿಗೆ ಆಶೀರ್ವಾದ ಅಲ್ಬಿಡು ಮಾತಾಡ ತೂಪು ಲೆಕ್ಕ ದೇವರನ್ನು ಅನುಗ್ರಹ ಮಲ್ಪಡ್ಬಂದು ಏನಾರು ಪತ್ರ ನಾನ್ ವೆಜ್ ಫಿಲ್ಮಮ್ಮ ಸೂರಜ್ ಶೆಟ್ರು ಬಾರಿ ಎಡ್ಡೆ ಡೈರೆಕ್ಷನ್ ಕೊಡ್ತಾರೆ. ಅಂಚೆನೆ ಅಂತ ನಾಯಕ ನಟ ಅಥರ್ವ ಪ್ರಕಾಶ್ ಕೂಡ ಎಡ್ಡೆ ಆ್ಯಕ್ಟಿಂಗ್ ಮಲ್ದೇರೆ. ಅಂಚೆನೆ ನಮ್ಮ ಒಂಜಿ ಕನ್ನಡ ಧಾರಾವಾಹಿ ನಟಿ ಸಂಜಯ ಬುರ್ಲಿ ಬಾರಿ ಪೊರ್ಲದ ಒಂಜಿ ಆ್ಯಕ್ಟಿಂಗ್ ಮಲ್ದೇರೆ. ಅಂಚೆನೆ ಒಂಜಿ ಎಡ್ಡೆ ಒಂಜಿ ಮೋರಲ್ ಐತಂಡು ಇತ್ತದ ಯೂತ್ ಕೊರ್ಪಿನ ಒಂಜಿ ಎಡ್ಡೆ ಮೋರಲ್ ಕೊಡ್ತಾರೆ. ಅಂಚೆನೆ ಸೆಕೆಂಡ್ ಹಾಫ್ ಅಂತೂ ಸೂಪರ್ ಆತಂಡು ಎಡ್ಡೆ ಒಂದು ಪಿಕ್ಚರ್ ಪೋತನು ನಮ್ಮ ಅಥರ್ವ ಪ್ರಕಾಶ್ ನನ್ನವತ್ತೆ ಬೆಳು ತುಳು ರಂಗ ಚಿತ್ರಭೂಮಿ ಬರೋಡು ಬಂದು ಎಂಕಲ್ ಮಾತಾಡಲ್ಲ ಶುಭಾರಿಕೆ ಮತ್ತೊಂದು ಮಾತಾಡಲ್ಲ ಈ ಚಿತ್ರವನ್ನು ಸಪೋರ್ಟ್ ಮಲ್ಪಲೆ ಬಂದು ಮಾತಾಡಲ್ಲ ಆಶ್ಚರ್ಯ. ಥ್ಯಾಂಕ್ ಯು ಸರ್. ಸೂಪರ್ ಭಾರಿ ಶೋಕಿತ್ತನ್ ಫಿಲ್ಮ್ ಒಂಜಿ ಯೂತ್ ಮೆಸೇಜ್ ಕೊರ್ಪಿನ ಅಂಚಿಂದ ಫಿಲ್ಮ್ ಭಾರಿ ಶೋಕಿತ್ತನ್. ಫಸ್ಟ್ ಇಲ್ಲ ಇತ್ತನ್ ಸೆಕೆಂಡ್ ಹಾಫ್ ಒಂಜಿ ಚೇಂಜಸ್ ಇತ್ತನ್ ಭಾರಿ ಶೋಕಿತ್ತನ್. ಇಕ್ಕೊಂಜಿ ವ್ಯವಸ್ಥೆ ಮಲ್ತೀನಿ ಎಂಕ ಬಾರಿ ಬಂಗೊಂಡ ಏರಿಯವು ಬೆಲೆ ಇಜ್ಜಿ ಎಡ್ಡೆತ್ತಲ್ಲ ಒನ್ನಡ ವೆಜ್ ನಾನ್ ವೆಜ್ ಅಂತ ಕೇಳಿ ಇರು ವೆಜ್ಜಾ ನಾನ್ ವೆಜ್ಜಾ? ನಾನ್ ವೆಜ್ ನಾನ್ ವೆಜ್ ನಾನ್ ವೆಜ್ ಅತ್ತ ಮಾರ್ರೆ ಈ ವೆಜ್ ನಾನ್ ವೆಜ್ ಏತು ಪೂರ ವಿಷಯ ಉಂಡತೆ ಬೋಕ